ಬೀಜಿನ ಪೋ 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 ಹೋಗ. ಪೋ ಪೋ ಪೋ. ತೊಂದರೆ ಇಲ್ಲ ಅದು. ದಪ್ಪ ಲಾಕ್ ಮಾಡ್ತೀನಿ ನಾನು. ಸರ್, ಏನು ಕೂತ ಅನ್ಬೇಕನ? ಪಲ್ಟಿ ಅನ್ಬೇಕ? ಅಪ್ಪ, ರಿಂಗ್ ಮತ್ತೊಂದು ಔಟ್ ಆಯ್ತು ಉಂಟು. ಬಿರೋ ಜಾಗ್ರತೆ, ಬಿರೋ ಜಾಗ್ರತೆ ಅಲ್ಲಿ. ಅಲ್ಲ, ಯಾರ ಕಾಯ್ತಲ್ಲ ಉಂಟು. ಜನ ಇದ್ದಾರೆ. ಬರಂದು ಕೂಲಿ. ಕೂಲಿ ಬರೋದು. ಎರಗಡ್ಲ ಬೋಡ ಕೂಲಿ. ಐನು ಐನೇ ತುಲ್ಲ ಆತಿ. ಐನ್ ಲಜ್ಜಾ. ಇಪ್ಪು ಸರ್, ಹೋಯ್ತ ಪಕ್ಕ ತೊಳೆನ ಅದೇ ರೌಂಡ್ ಆಗ್ತದೆ ತೊಳೆನ. ಮೂರು ಆತಿ. ಐನು ಅಂತ ಮಾಡಿದ ಐನು ಇತ್ತು. ಗೂಡು ಇತ್ತು ನಾಲ್ಕು ಬಿಟ್ಟ ಮೂಜಿ. ಮೂರು. ಕ್ಲೀನ್ ಉಂಟು. ಈ ಮುಡಿ ಆಡಿಗೆ ಮೂಜಿ ಬಿಟ್ಟು ಮೂಜಿಲ್ಲ ರಡ್ಡು. ಮುಳ್ಳು ಮುಳ್ಳು ಉಂಟ್ಲೈತಾ? ಇಂಚ ಮೂಜಿ, ಇಂಚ ರಡ್ಡು. ಕಣ್ಣು ಸೊಕ್ಕು ಕಣ್ಣು ಇಲ್ಲ, ಕತ್ತಲಿಗೆ ಮಿಂಟು. ಡಾಕ್ಟರ್. ಧೋನಿನ ಮರಕಿನ ಕೆಪಾಸಿಟಿ ಇನ್ನು ಕೊಟ್ಟುನ. ಅಂದ. ಬೊಕ ಧೋನಿನ ಮಕ್ಕ ಮಕ್ಕ ತೋರ್ಜಿ ಐಕದ ಗರ್ಗ ಸೋಟುನ. ಇದು ಮಾತ್ರ ಕುഞ്ഞು ಮಾತ್ರ, ಇದು ಕಿಣ್ಣಿ ಮಾತ್ರ. ಪಕ್ಕ ತಿಂಗಳು. ಆಯ್ತು ಸರ್, ದೊಡ್ಡ ಸರ್. ಮುಳ್ಳು ಗರ್ಗಸ ಒಲೆ ಇತ್ತುಂದಿಲ್ಲ. ಗರ್ಗಾಸನ ಈನಿಗೆ ಬೇಡ ಇದು ಹಾಕುದಿಲ್ಲ ಇದು ಕಣಕ್ಕೆ. ಮಾಡತ್ತ ನಿಜ ಮಾಡ್ರಿ, ಸಮಾಧಾನ ಅಂತ. ಇದು ಹೊಡೆಯುತ್ತಾ? ಕೋರಿ ವೈಕಿ. ಎಣ್ಣೆ ಮೊಬೈಲ್ 95, 95. ನಾವು ಇಟ್ಟಿಟ್ಟು ಬಂದ್ರಿ ಇವು ಹಾಂ ಇಯಲ್ ಫುಲ್ ಶೂಟಿಂಗ್ ಹಾಕಿ ಫುಲ್ ಇರೋ ಮಾತ್ರ ಇನ್ನೊಂದು ಎರಡು ಫುಲ್. ಇಂಕಲ್ ಕಡಪಡೆ. 95. ಜಾಸ್ತಿ ಸೆಂಡ್ ಮಾಡ್ಕೊಡ್ಚ ಏನು ಬುಡಿಯರ ಮಟ್ಟ ಸೆಂಡ್ ಮಾಡ್ತೀವಿ ಬುಡ್ತು. 9591. ಸುಮಾರು ರಾಮಾಯಣ. 05 98 32. ಕಟ್ಟು ಮೂಜಿ ದಿನ ಬರ್ತಿದ್ಯ. ಬುಕ್ ಮೂಜಿ ದಿನ ಬರ್ತೆ ಆತಿಜಿ ನಮ್ಮ. ನೀರು తర్వాత ಮಾಡಿದ್ದು. ಅಂದ. ಕೂಲಿ ತಿಕ್ಕೊಂಡು ನೋಡ್ತೀನಿ ಬಲೆಕ್. ಕಿನ್ನಿ ಆತಿತ್ತು ಸಾರ್ಪಂಡ ಮುರಾಂಡಿ ತುಕ ಬರೇಕ ಲಾಯ್ತಲ ಆಯ್ತದ ಆಯ್ತು ಗೊತ್ತು. ಅದೇ ಬಿಟ್ಟ ಡಬ್ಬಲ್ ಇಂಚ.